ಹಾಯ್ ಹಲೋ ನಮಸ್ಕಾರ ಯಾನಿಕಲಿನ ಕಾಮಿಡಿ ಕಿಲಾಡಿಗಳು ಸೀಸನ್ 4 ಜಿ ಕನ್ನಡ ವಾಹಿನಿ ಬರ್ಪುನಂಚಿನ ರಿಯಾಲಿಟಿ ಶೋದ ಒಂದು ಪುಟ್ಟ ಕಲಾವಿದೆ ಮಂಗಳೂರು ಮೀನಾನಾಥ ಅಲಿಯಾಸ್ ರಾಘವೇಂದ್ರ ಪಾತ್ರೆಂದುಲ್ಲೆ ವಿಷಯದಾದ ಪಂಡ ತುಳುವೇರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರದ ಬುಳ್ಳಿ ಪರ್ವದ ಸಂಭ್ರಮದ ಪೊರ್ತುಡು ಜೋಕಲೆ ಪದ ಸಾಹಿತ್ಯದ ಜೋಕಲೆ ಉಜ್ಜಾಲು ಬೂಕು ಬಿಡುಗಡೆ ತುಳುನಾಡ ಸಿರಿ ಪ್ರಶಸ್ತಿ ಮಾನಾದಿಗೆ ಸತ್ಯಪ್ಪೆ ಬಾಲೆಲು ಆಡಿಯೋ ಬೂಕು ಬಿಡುಗಡೆ ಜೋಕಲೆ ಹಿಡಿದು ಜೋಕಲೆಗೋಸ್ಕರ ಥಂಡರ್ ಕಿಡ್ಸ್ ಬಳಗೊಡ್ದು ಜೋಕಲೆ ಪದ ಸಾಹಿತ್ಯದ ಪದರಂಗೀತ ಗೌಜಿ ತುಳುನಾಡದ ಸಾಹಿತ್ಯಲೆಡ್ದು ಜೋಕಲೆ ಸಾಹಿತ್ಯ ಗೋಷ್ಠಿ ಬೇತೆ ಬೇತೆ ರೀತಿದ ತುಳು ಸಾಂಸ್ಕೃತಿಕ ಲೇಸು ಮಲ್ಲ ಸಂಗತಿಯೇ ಹತ್ತು ಪನ್ಪುಣ ತುಳು ನಾಟಕ ಇಂಚ ಕಾಂಡೆ 10 ಗಂಟೆ ಹಿಡ್ದು ರಾತ್ರಿ 10 ಗಂಟೆ ಮುಟ್ಟ ರಾಜಬೂಡುದ ರವೀಂದ್ರ ಕಲಾಕ್ಷೇತ್ರೋಡು 12ನೇ ತಾರೀಕು ಫೆಬ್ರವರಿ ತಿಂಗಳು 2023 ಐತಾರದಾನಿ ಸರ್ವಧರ್ಮದ ತುಳುವ ಬಂಧುಲೆನ ಸೇರಿಗೆಡು ಗಣ್ಯರಿನ ಉಪಸ್ಥಿತಿಡು ನಡಪೆರುಂಡು ಈ ಕಾರ್ಯಕ್ರಮಗೂ ಯಾಲ್ನ ಬರ್ಪೆ ನಿಖಿಲ್ನ ಬಲೆ ಕಾರ್ಯಕ್ರಮವನ್ನು ಪೂರ್ಮಲ್ತು ಕೊರ್ಲೆ ಸೋಲ್ಮೇಲೆ